ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರ ಮಾತಿಲ್ಲ ನಮಸ್ಕಾರ ಇನಿ ನಮ್ಮ ಮನ್ಪುಗ ಟೆಂಡರ್ ಮಿಲ್ಕ್ ಶೇಕ್ ನೆಕ್ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ರೆಡ್ ಬೊಂಡದ ನೀರ್ಲ ಒಂದು ಡೈರಿ ಮಿಲ್ಕ್ ಎಲೆಯ ತುರಿಪುನು ಕ್ಯಾಶು ಒಂತೆ ದ್ರಾಕ್ಷೆ ಬಾದಾಮ್ ಒಂತೆ ವೆನಿಲಾ ಐಸ್ ಕ್ರೀಮ್ ಎಲೆಯ ಕಪ್ಪುಂದು ಮಲ್ಲ ಟಿನ್ನೆಲ್ಲ ಕಂತು ಬಾಡಲ್ಲಿ ನಮ್ಮ ನಿಗ್ಲೆ ಬೋಡಂಡ ಬೊಕ್ಕ ಸಕ್ಕರೆ ಬೋಡ್ತಿನಾಗ ಸಕ್ಕರೆ ಬಾಡಲಿ ಯಾನ್ ಸಕ್ಕರೆ ಬಾಡ್ಜಿನಟೆ ಮತ್ತು ನಮ್ಮ ಬೊಂಡದ ನೀರ್ಲ ಬೊಂಡದ ಬಾವೆಲ್ಲ ಮಿಕ್ಸಿ ಪಾಡ್ಕ ನಮ್ಮ ಮಚ್ಚಳ ಮುಚ್ಚಿಗೆ ಮುಚ್ಚಳ ತೆಪ್ಪುಗ ನೆಕ್ಕಿತ ಕೋಲ್ಡ್ ನೀರ್ಲ ಪಾಡಲ್ಲ ಮಕ್ಕ ಆ್ಯಡ್ ಮಾಡ್ಕೋ ಕೋಲ್ಡ್ ನೀರು ಅಂತೆ ಐಸ್ ಕ್ರೀಮ್ ಪಾಡ್ಗ ನಮ್ಮ ಸೆಕೆಗೆ ಭಾಳ ರೆಡ್ ಹಾಕೊಂಡು ಐಸ್ ಕ್ರೀಮ್ ಕ್ಯಾಶ್ ಎಲ್ಲ ಬರುತ್ತೆ ಮುಂಗಿಲ್ ದ್ರಾಕ್ಷಿ ಬಾಡ್ಗ ಬಾದಾಮ್ ಪಾಡ್ಗ ಡೈರಿ ಮಿಲ್ಕ್ಲ ಪಾಡ್ಗ ಡೈರಿ ಮಿಲ್ಕ್ ಚಾಕ್ಲೇಟ್ಲ ಟೆಂಡರ್ ಮಿಲ್ಕ್ ಶೇಕ್ ಇದು ರೆಡಿ ಆಂಡ್ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದ ಒಂಜಿ ಎಡ್ಡೆ ರೆಸಿಪಿ ದೊಡ್ಡಿ ಬರ್ತೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.